ಪೋಪಿನ ಮಣ್ಣು ಅಂದಿ ಪೋಪಿಂದಿಲ್ಲ ಎಂಕಲಡ್ದು ಮಗ್ಲು ಪೋಪಿರೋಲು. ಜೋಕಲ್ನ ಕುಜಲ್ ಕಟ್ ಮಲ್ಪಡೊಂದು ಅಪ್ಪೆಲ ಅಪ್ಪೆನ. ಗೈಸ್, ಪೂರ ನೀರು ಪೂರ ಬಚ್ಚಿ పోతుంಡು. ನನ್ನ ಜಾಸ್ತಿ ಆವು. ಪುರಣಿ ಮಾಮನೊಟ್ಟು ಪೋವೊಂದಿತ್ತಲು, ಇನಿ ಅಮ್ಮೆರೊಟ್ಟು ಪೋವೊಂದುಲ್ಲಲು. ಮಹೇಶ್ ಅಣ್ಣಗುಲು ಲಾಸ್ಟ್ ಟೈಮ್ ಏನೋ ಫಂಕ್ಷನ್ ಗಣಪತಿ ಬಿಸ್ಮಿಲ್ಲದ ಬಿರಿಯಾನಿ. ಜೋಕುಲ್ನ ಎಕ್ಸ್ಪ್ರೆಷನ್ ಮಸ್ತ್ ಖುಷಿ ಆಂಡ್. ಜೋಕುಲ್ ಆಂಡ್ ಆಯಾರು 3 ವರ್ಷ, 3 ವರ್ಷ ಆದಾಂಡ ಆಯಾರುಗು. Hello guys, welcome back to new vlog. Finally ನಮ್ಮ ಆಯವ್ರನ್ನ ಬರ್ಡೇ ಬರ ಆಂಡ್. ಹಾಯ್, ಎಂಚ ಉಲ್ಲರು? ಉಲ್ಲರು. ಕಾಶಿತ್ತೆ ಎಂಕಲ್ ಬೈ ಆಂಡ್. ಈಗ ನಮ್ಮ ಒಂಜಿ ನಮ್ಮ ತುದೆ ಅಂಚಿ ಒಂಜಿ ಪೋದು ಬರ್ಕ ಅಂದು ವಾಕಿಂಗ್. ಈ ಬೇತದ ಲಾಗ್ ಮಲ್ದಿಜಿ ಕಾಂಡಲಕ್ಕದು. ಇನಿ ನಮಕ್ ಬೇಲನೆ ಸುಮಾರು ಇತ್ತಂಡು. ವಾಜಾಂದ ಐತನ ಎತ್ತ ಪೂರ ಕೊರ್ಪಿನ ಪೂರ ಇತ್ತು. ಪಿರ ಬರ ಪೋದು ಕೊರ್ದು ಬರ್ಪಿನ ಪೂರ ಇತ್ತು. ಸೊ ಅಂಚ ಫುಲ್ ಬಿಸಿ ಇತ್ತ. ಚಲೋ ಇತ್ತು. ನಮ್ಮ ಪಾಪನಾಶಿನ ತುದೆ ಅಂಚಿ ಪೋವೊಂದುಲ್ಲ ಎಂಕುಲು. ಅಭಿಲವ ಇದೆ. ನಮ್ಮ ಮೇಡಮ್ ಅವಳು ಉಳ್ಳೇರು ಅಲ್ಲಿ. ಒಂದೇ ಖಾಲಿ ಮೊಬೈಲ್ ಗೈಸ್, ಮೊಬೈಲ್ ತಂದು ಕೂತ್ಕೊಂಡು ವಿಡಿಯೋ. ನಮ್ಮ ವ್ಲಾಗ್ ಇತ್ತೆ ಅಪ್ಲೋಡ್ ಮಾಡ್ತೀನಿ ನಾನು ಜಸ್ಟ್. ಚಲೋ ಗೈಸ್, ಇತ್ತೆ ಎಂಕುಲು ತುದೆ ಅಂಚಿ ಪಾಪ ಇಲ್ಲಿ ಬಕ್ಕ ಸಿಕ್ಕ. ಅಪ್ಪ, ಅಕ್ಕ ಉಲ್ಲರಿನಾ? ಹಾಂ ಸರಿ, ಅಕ್ಕ ತಂಗಿ ಹೊಂಡಿರ್ನಾ? ಮಾಮನೋಡು ಬರ್ಪುಂಡೆ. ಐಟ್ ಆತು ಗಾಡಿ ಆತು. ನಡ್ತೊಂಬಿ ನಡ್ತೊಂಬಿ ಬಲಿ ನಡ್ತೊಂಬಿ. ತಾಟ ಪೋಯ್ ಬನ್ನಾಗಲಿ ಗಾಡಿ ನಿನ್ನು. ಅಲ್ಲೇ ಪಾಪನ ಪುಗ್ಗ ಬೂದಿ ಮೂಲು. ಟಾಟಾ. ಹೋಲ್ ಮಗಚಿ. ಪೋಪಿನ ಮಣ್ಣು ಅಂದಿ ಪೋಪಿಂದಿಲ್ಲ. ಎಂಕಲಡ್ದು ಮಗ್ಲು ಪೋಪಿರೋಲು. ಅಪ್ಪೆದಲ್ಲಿ ಕೂರ ಮಪ್ಪಿನ ಅಪ್ಪೇನು ದೇರ್ತಂಬರ ಜನ ಹೋಗುಡು. ದೇರ್ತಂಬರ ನಾನು ದುಂಬು ದುಂಬುದಲ ಕಾಣದಿರ್ತೇವೆ. ಇತ್ತೆ ದೇರ್ಪುಲಾಕ ಇದೆಯಾ ಸೊಂಟ ಬಲ್ಲು. ಹಲೋ, ಓ ದೂರಾಗೆ ಪಜ್ಜಿಡು ಹೋಪುನು. ಹಾಂ, ಉಡೇ ಹೋಪುನು. ಹಾಂ, ನಾಟಕ ನಾಟಕ ನಾಟಕದಲ್ಲ ನಂಗೆ ಆಮೇಲೆ ಮಗ ಪೋಯ್. ಗೈಸ್, ಅಲ್ಲಿ ನಮ್ಮ ಮೂಲ ಗೋಲ್ದ ಮರ ಇತ್ತು ಮಲ್ಲ. ಅವ ಮರ ಬೂರ್ದುಂಡು. ಏ, ಒಂದು ಮರ ಏನ ಕಟ್ತೀನಾ? ಹಾಂ, ಮರ ಐತಿನ ಮೂಲು ಮಿಂಚ ಬರ್ಸೋಗು ಬರ್ಸೋ ಬುಡ್ದಿನ ಅಲ್ಲೇ ಗೊತ್ತಿಚ್ಚು. ಇಲ್ಲ ಗೈಸ್, ಇಲ್ಲಡಿತ್ತದು ಈತ ಮುಂಟದ ಮರ ಬುಡ್ದಿನಲ್ಲಿ ಗೊತ್ತಿಚ್ಚು. ಮೂಲು ಬಾರಿ ಹಾಕಿದ ಮರ ಒಂದು ಬಾರಿ ಮಲ್ಲ ಇತ್ತು. ನೀವು ತೂದುಪ್ಪಾರ ಲಾಸ್ಟ್ ಟೈಮ್ ಏನು ವ್ಲಾಗ್ ಇಡು ನೆಟ್ಟಿಂಜ ನೇಲ ಒಂದು ಪೋನಿತ್ತೆ. ದಾದ ಮಗು? ನಾಯಿ ನಾಯಿ. ಗಾಯ್ ಸರಿ, ಜೋಕಲ್ನ ಕುಜಲ್ ಕಟ್ ಮಲ್ಪಡೊಂದು ಅಪ್ಪೆಲ ಅಪ್ಪೆನ ಅಮ್ಮೆರ್ಲ ಪಿದಾಡ್ದಿರು. ಯಾನ್ಲ ಅಬಿಲ ಐತೆ ಎಗೇನ್ಸ್ಟ್ ಉಲ್ಲ. ಅಜ್ಜಿಲ ಸಪೋರ್ಟ್ ಇತ್ತೇರು. ಅಜ್ಜಿಲ ಕಟ್ ಮಲ್ಪೊಡಿ, ಕಟ್ ಮಲ್ಪೊಡಿ ಪಣದು ಇತ್ತೇರು. ಇತ್ತೆ ನಿಗುಲು ಕಮೆಂಟ್ ಪನ್ಲೆ, ಕಟ್ ಮಲ್ಪೊಡ ಬುರ್ಚ ಅಂದು. ಬೊಡ್ಚಿ. ಜಾಸ್ತಿ ಕಮೆಂಟ್ ಇವು ಬರ್ಪುಂಡು. ಎಂಕುಲು ಅಂಚ ಮಲ್ಪುವ, ಕಟ್ ಮಲ್ಪೊಡು ಪಂಡ ಕಟ್ ಮಲ್ಪುವ, ಕಟ್ ಮಲ್ಪೊಡ್ಚಿ ಪಂಡ ಕಟ್ ಮಲ್ಪುಜ. ಉಂದು ಜೂಲಿ ಕಟ್ ಮಲ್ಪುದು. ಬಾಪ್ ಕಟ್ ಮಲ್ಪಗ. ಓ ಬಾಬು ಕಟ್. ಉಂದು ಎಡ್ಡೆ. ನಿಕ್ಕೋ ಮಲ್ಪುಗ ಬರು ನಿಕ್. ಬಕೀರಿನ ಅಡೆ ಲಂಡನ್. ಅಪ್ಪ ಒಂದ್ರೆ ಮಗ. ಅದೇ ಗೈಸ್, ಪೂರ ನೀರು ಪೂರ ಬಚ್ಚಿ పోతుంಡು. ನನ್ನ ಜಾಸ್ತಿ ಆವು ವರ್ಷತ್ತೆ ಬರೋದು ಮತ್ತೆ. ಅವು ಕ್ಯಾಪ್ಚರ್ ಆಂಡವ, ಅವು ಕ್ಯಾಪ್ಚರ್ ಆಂಡಿಗಲ್ಲ ಗುಂಡ್ಯಾ. ಬಲ್ಲುಂಡ. ಬಲ್ಲು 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 ಬರ್ ತೂಪಾಗ ತೂ ತೂಕನ. ಬಲ್ಲು ಕಟ್ಟಾವು. ನಟ ಗುಂಡಿ ಉಂಡಲ್ಲ, ಮೂರು ಗುಂಡಿ ಉಂಡು. ಪೋಪುಜ. ಅವು ಕಲ್ಲು ಉಂಡದು. ಅವು ಕಲ್ಲು, ಅವು ಕಲ್ಲು ಅಂಚಿ ಸೈಡ್ ಗುಂಡಿ ಉಂಡು. ಅವು ಕಂಚಿಲ್ಲ ಗುಂಡಿ ಉಂಡು. ಅವು ಕಲ್ಲು ಅಂಚಿಡು. ಇವೇನು ಮಂಗಿರ್ಲ ಅಲ್ಲ, ಮಂಗಿರ್ಲಿ ಅವಳು ದೊಡ್ಡ ನೋಟು ಪೋಪಿನಿ. ಪಿಂಜೋಲೆ ಆಯ್ ಯಾರು? ಪಲಟ್. ಅಲ್ಲ. ಆಯು ಅರು ಬಲೆ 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 ಬಲೆ. ನಂಡಗಿರ್ಮ ಪೋಂದುಂಡು. ನಮ್ಮ ಪೋಯ್ ಪಿರ ಪೋಯ್ ನಮ್ಮ ಪೋಯ್. ಬಾಯ್. ಬಾಯ್, ಟಾಟಾ. ಮೆಲ್ಲ ಮೆಲ್ಲ ಮಗ, ನೀರು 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 ನೀರು. ಹಾಂ, ಇದು ದೊಂಗ್ ಕೂಡ ಈಗ ಎಕ್ಸೈಟ್ಮೆಂಟ್ ಇಲ್ಲ ಅದನ್ನ ಕುದುರೆನ. ಅಯ್ಯಯ್ಯ, ಮಾ ಮುಟ್ಟದಾಕಿ ಮಗ ಇರ್ನ ಮಗ ಮುಟ್ಟದಾಗ ಎತ್ತಿ ನೀರು. ಅಯ್ಯಯ್ಯ, ಆರುಣ ಮುಟ್ಟು ಪೋಂಡು. ಅಯ್ಯಯ್ಯ, ಮಗ ಇರ್ದೆ ಮುಟ್ಟಿಗೆ ಎತ್ತೀನಿ ಅಲ್ಲ. ಆಯ್ ಮುಟ್ಟಬಾರ್ದು, ಇರ್ಬೋದಾಗ ಮುಟ್ಟದಾಗ. ತುಕ ಅಂಚಿಡ್ ಬರ್ಪುಂಡು, ಮುಟ್ಟು ಅಂಚಿಡ್ ಬರ್ಪುಂಡು ಇತ್ತೆ. ಅಯ್ಯಯ್ಯ, ಮುಟ್ಟು ಪೋಂಡು ಯಾರುಣ ಪಾಪಯ, ಮುಟ್ಟು ಪೋಂಡು ಮೂನುಂಡು ಅಪ್ಪೆಡ. ಅಯ್ಯಯ್ಯ, ಮುಟ್ಟು ಪೋಂಡು ಯಾರುಣ ಮಗ ಇರ್ದಾಗ ಎತ್ತೀನಿ ಮಗ. ಹಾ, ಮುಟ್ಟು ಬೋಡಿ ಪಾಡುವರೈತೆ, ಪಾಡುವಾರ ಇರು ಮುಟ್ಟು ಪಾಡುವರೆ. ಕನ್ನಡ ಯಾನು ಕನ್ನಡ ಇರು ಪಾಡುವಾರ, ಮುಟ್ಟು ಪಾಡುವಾರ, ಮುಟ್ಟು ಪಾಡುವಾರ ಇರು ಪಾಡುವಾರಡ ಕನ್ಪೆ ಪಾಡುವಾರೈತೆ. ಮುಟ್ಟು ಬಚ್ಚ. ಪುರಣಿ ಮಾಮರಟ್ಟು ಪೋವೊಂದಿತ್ತಲು, ಇನಿ ಅಮ್ಮೆರಟ್ಟು ಪೋವೊಂದುಲ್ಲಲು. ಆರು ಅಮ್ಮೆರಡ ಮೆಲ್ಲ ಪೋದು ಪನ್ಪಿಂಗೆ ಪಪ್ಪ ಜ್ಯೋತಿ ಜ್ಯೋತಿ ದೊಡ್ಡ ಪೋಯಿ. ಆರು ಪೋಪಿನ ಹಿಡಿತಿದ್ದೀರ ಅಡೆಗ್ ಅಣ್ಣ ಇಂಕುಲು ಮೋಲ್ಲ ಪೋಯಿ ಬಂಡಲ್ ಬೊಕ ಇಂಚ ಬತ್ತ. ಇಲ್ಲ ಗಾಯ್ಸ್, ಆರುನ ಜ್ಯೋತಿ ದೊಡ್ಡ ನಡೆ ಬತ್ತ. ಆರುಷಿಗೆ ಜ್ಯೋತಿ ದೊಡ್ಡ ಬೋಡಿತ್ತಂಡು ಒಂತಿಲ್ಲ ಹಿಂಗಲ್ಲ. ಆರು ಜ್ಯೋತಿ ದೊಡ್ಡ ಒಲ್ಲೇರಿ, ಜ್ಯೋತಿ ದೊಡ್ಡ, ಜ್ಯೋತಿ ದೊಡ್ಡ ಒಲ್ಲೇರಿ ನಾ. ರಾಖಿ ಉಂಡು ಮಗ. ಆ? ವಾ, ರಾಖಿ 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 ಬಾಬಾ. ಒಂದೊಂದು ಕೊರ್ಪೆ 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 ಬಲ್ಲೆ ಮಗ, ಕೊರ್ಪೆ ಬಾಬು. ತಿಂಡಿ ಕೊರ್ಪೆ, ತಿಂಡಿ ಕೊರ್ಪೆ. ಉಂಟು ಉಂಟು ಅದೇ. ವಾ, thank you ಬನ್ನಿ. ಅವು ಇಜ್ಜಿ ಬುರ್ಚಿ ಎನ್ನು ಎನ್ನ ಎನ್ನ ರಾಕೆ. ಹಾ ಹಾ ಹಾ, ಯಾ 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 ಯಾ. ಸೊ ಗಾಯ್ಸ್, ಎಂಕಲು ಫೈನಲಿ ಅಪುರ್ಣ ಇಲ್ಲಾಗ ಪೋದು ಬತ್ತ. ಎನ್ನ ಆರುಷಿನ ಬೇರೋಡು ಪೋಯಿನಿ ಅಪುರ್ಣ ಕನ್ನಡೆ ಪನ್ನ. ಎಂಕುಲು ತುದೆ ಪೋಯಿತ್ತ ನಿಂಗಳು ತುಯ್ಯಾರ ವ್ಲಾಗ್ಡ್. ತುದೆ ಪೋದು ಪುನಗ ಐಬಕ ಬತ್ತದ ಇಲ್ಲಾಗ. ಇಲ್ಲ ಬಂದಾಗ ಆರುಷಿ ಏನಂತುದು ಮೆಲ್ಲ ಬನಂದುಲ್ಲು ದಾದನ. ಏನ್ ದಾದ ಮಗ, ದಾದ ಮಗ ಏನಂದ್ರು ಅಡ್ಸಲ್ಲ, ಮೆಲ್ಲ ಬಂಡುಲ್ ಪನ್ನ. ಅಲ್ಲಿ ಪೋಡಿ ಅಂದುಲ್ಲು ಬಂಡ್ರೆ ಬಂಡು ಜ್ಯೋತಿ ದೊಡ್ಡ ನಡೆ, ಜ್ಯೋತಿ ದೊಡ್ಡ ನಡೆ ಪೋಯಿ ಅಂತ ಬಂಡೂರು ಅಂತ ಬೇಜಾರಾಣಿ. ಯಾನ್ ಬಕ್ಕ ಒಂಜಿ ಒಂಜಿ ರೌಂಡ್ ಬೈಕ್ ಬುಡ್ಕ ಅಂದಿಂದ ಮಿತ್ತಲು ಸಂಪೋಯ್ ಅಬಿನ ಬೈಕ್ ಇಡು. ಸಂಪೂರ್ಣ ಮೂಲು ರಣರಂಗ ಶುರುವಾಂಡ್ ಇಂಕಲ್ನ ಮಲ್ಲಾರ್ನ. ಮಲ್ಲ ಅಲ್ಪ ಬ್ಯಾಡಿ ಅದಗ ಮೊಗಲು ಕೂಡ ಅಲ್ಲ, ಅದು ಲೆಸ ಮತ್ತಿ ಅದಾಗ ಎಂಗ್ಲು ಕೂಡ ತಿರ್ತ ಕೂಡ ತಿರ್ಗಾದು ಸೀದಾ ಪೋಯ ಬಕ್ಕ. ಅಪುರ್ಣ ಇಲ್ಲ ಪೋದು ಜೋಶಿ ದೊಡ್ಡ ಅಂತ ಊದಾಗಲ್ನ. ಅಜ್ಜರ್ಲ ತೂದಾಂಡ್. ಅಜ್ಜ ಅಂತ ತೂದು. ಅಜ್ಜನ ಅಂಗಡಿ ಪೋದು 10 ರೂಪಾಯಿಗೆ ತಂದು ತಿಂದುಲಾಂಡ್ ತಿಂಡಿ. ಅಜ್ಜಡ ಬೋದು ನಂಜಾಗೆ ತಂದಾಂಡ್ ಅಗಲೆ ಗಂಜಿ ಮಂಚಲ್ ಪೋಯಿ ಕೂಡ್ಲೆ ಅಜ್ಜನ ಅಂಗಡಿ ಬೋಡೊಂದೇ ಹಠ ಆಗಲ್ನ. ಅಡೆ ಬೋಡೊಂದೆ ಅಪ್ಪ ನಡೆ ಪೋಂಡ ದಾದನ ದಿಕ್ಕುನೊಂದು ಗೊತ್ತುಂಡು. ಅರ್ಧ ಗೆತ್ತು ಗೊತ್ತು ಗೊತ್ತುಂಡು ಅಗಲಿಗೆ ಐಕೋಸ್ಕರ. ಆರ್ಗೆತ್ ಕೊರ್ಪುಜೆರ್ ಮೊಗಲು ಪೋದು ಇಂಚ ಅನ್ಪೇರು. ಅದಗ ರಡ್ಡ್ ಜನ ಹಾಕ್ಲೆ 10 10 ರೂಪಾಯಿ ಕೊರ್ಪೇರು. ಅವು 10 10 ರೂಪಾಯಿ ಪಸ ರಡ್ಡ್ ಜನ ಸೀದ ಪೋಪೇರು ಅಂಗಡಿಗೆ ಆ ಗೂಡೆ. ಇದು ಪೂರ ಕಲ್ದಿರ್ ಬರಿ ಅಂಗಡಿ ಬೋದು ಅಗುಲೆಗೆ ತಂದು ಅಗುಲೆ ಕನ್ಪೇರು ಎರಡು ಜನ ಪೋದು. ಯಾಲ ಮರಣಿದ್ದು ಇನ್ನಾಗಲು ಪೋಪಿನ ಆರು ಕಾಸು ಕೊರ್ನ ಮೊಗುಲೆ ಪೋದು ಪೋಂದುಲ್ಲೇರು ಸೋವೆ ಬಕ ಬಕೇನ. ಗಾಯ್ಸ್, ಇತ್ತೆಂಕಲು ತೆತ್ತಿ ಹೈಪ್ ಮಾಡ್ತಾರೆ ಪೋಂದುಲ್ಲ ಕೋಡೆ. ರೋಸ್ಟ್. ತೆತ್ತಿ ಗೀ ರೋಸ್ಟಿಗೆ ಅಪುರಣ ತೂಕ ಏನ ಮಲ್ಪೋಲಂದು. ಬೊಕ ಕೋಡೆ ಬರ್ಡೇದ ಬಗ್ಗೆ ಪನ್ಪಿನಾಂಡ, ಬರ್ಡೇ ಗಮ್ಮತ್ತಾಂಡು. ಗಮ್ಮತ್ ಗಮ್ಮತ್ ಮಲ್ಪಂಡು ಇತ್ತುಜ ಆಕ್ಚುಲಿ ಪನೊಂಡ. ಯಾನ್ ನಮ್ಮ ಜೋಕನ ಬರ್ಡೇ 5 ವರ್ಷದ ಬರ್ಡೇ ಗ್ರ್ಯಾಂಡ್ ಮಲ್ಪೊಂದು ಇತ್ತೀನಿ. ಅದು ಎಂಗುಲು ಎನ್ನದಿನಿ ಎಂಕಲ್ ಅಂಚ ನನ್ನ ಬರ್ಡೇ ಜೋಕುಲ 5 ವರ್ಷ ಆಂಡ ಐಡ್ ಬಕ್ಕ ನಮ್ಮ ಅವು ಒಂಚೂರು ಗ್ರ್ಯಾಂಡ್ ಮಲ್ತ್ ಮಲ್ಪೊಡು 5 ವರ್ಷದ ಬರ್ಡೇ ನಂದು. ಆಗ ಅದಗಂತ ಅಗಲಿಗೆ ಅಗಲ್ಲಂತ ತೆರಿ ಉಂಡದೆ. ಒಂಚೂರು ಐಡಿಯಾ ಉಪ್ಪುಂಡು. ಇತ್ತೆ ಎಲ್ಲಿ ಉಪ್ಪುನ ನೆಗಲ್ನ ಬರ್ಡೇ ಸೆಲೆಬ್ರೇಷನ್ ಮಲ್ತ್ ನಗಲಿಗೆ ದಾಲ ಅವು ಅಗುಲ ಅವೇನು ಫೀಲ್ ಮಲ್ಪುಜೆರ್ ಅಂಚ. ಸೊ ಅವು ಥಾಟ್ ನಮ್ಮ ಇತ್ತುಂಡು. ಅಣ್ಣ ದಾದ ಪನ್ನಗ ಅಬಿಗ್ ಮೂಲ ಫಂಕ್ಷನ್ ತಿಕ್ಕುದಿಜ್ಜಿ ಜೋಕುಲು. ಬಾಲೆ ಬೊಕ್ಕದ. ಜೋಕುಲು ಆಯಿ ಬೊಕ್ಕ ಅಗಲ ಬಾಲದೊಟ್ಟಿಲ್ಲ ಇತ್ತಿದ್ದ. ಬಾಲೆ ತೊಟ್ಟಿಲ್. ಫಸ್ಟ್ ಬರ್ಡೇ. ಬರ್ಡೇ ಇತ್ತಿಜಿ. ಒಯ್ಕಲ ಇತ್ತಿಜಾಯ್. ಸೊ ಆಯಾಗ ಆಸೆ ಇತ್ತಂಡು ಯಾನ್ ಆಯ್ ಎನ್ನೊಂತಿ ಯಾನೆದ ಬರ್ಪೆ ಊರುಗೊಂದು ಇತ್ತೆ ಯಾನ್ಲ ಬತ್ತೆ ಅಂಚದು. ಬೊಕ್ಕ ಆಯಾಗ ಒಬ್ಬ ಆಸೆ ಇತ್ತು ಒಂಜಿ ಫಂಕ್ಷನ್ ಮಲ್ಪೊಡು. ಈ ಟೈಮ್ ಕುಲ್ದಿನ್ ಲೈಕ್ 3 ಮಂತ್ಸ್, 2 ಮಂತ್ಸ್ ಪೋಪೆ. ಈ ಸರ್ತಿ 4 ಮಂತ್ಸ್. ಈ ಸರ್ತಿ 4 ಮಂತ್ಸ್ ಮುಟ್ಟ ಆಂಡ್. ಜೋಕುಲ ಬರ್ಡೇಗೋಸ್ಕರ ಈ ಸರ್ತಿ ಕುಲ್ನಿ. ಸೊ ಅವೇ ಆಯನ ಆಟೋಡಾಸ್ ಅದು ನಮ್ಮ ಈ ಸರ್ತಿ ಫಂಕ್ಷನ್ ಮಲ್ತೀನಿ. ಎಂಕುಲು ಎಕ್ಸ್ಪೆಕ್ಟ್ ಮಲ್ದಿತ್ತ ಪನ್ನ ಜಾಸ್ತಿ ಎಲ್ಲ ಬಂದಿಜಿ. ನಮ್ಮನೆ ಫ್ಯಾಮಿಲಿ, ನಮ್ಮ ಫ್ಯಾಮಿಲಿ ಪಕ್ಕ ನೇಬರ್ಸ್ ಒಂಜಿ ರಡ್ಡ್ ಇಲ್ಲ್ ಫ್ರೆಂಡ್ಸ್ ಒಂದು ಇತ್ತೀನಿ ಅಂತ, ಕ್ಲೋಸ್ ಫ್ರೆಂಡ್ಸ್ ನಮ್ಮ ಇತ್ತಿನ ಅಲ್ಲಿ ಬಂತೀನಿ ಅಂತ. ಸೊ ಅವೇ ಅವಲ ಜನ ಕಮ್ಮಿ ಆಂಡ್ ನಮ್ಮ ಬಂತಿನ ಜನ ಆದಿದ್ದೀವಿ. ನಮ್ಮ ಫ್ರೆಂಡ್ಸ್ ನಗುಲೆ ಹಾಗಾಗಿ ಕೆಲವು ಫಂಕ್ಷನ್ ಐತನಿ. ಫುಡ್ ಎಂಕುಲು ಪಂತಿಂದ ಪನ್ನ ಪಿದ ಹಿಡಿದು ಬಿರಿಯಾನಿ ಬಿರಿಯಾನಿ ಅಂತೀನಿ. ನಮ್ಮ ಕಟ್ಪಾಡಿ ಬಿಸ್ಮಿಲ್ಲಾ ಬಿರಿಯಾನಿ ನಗಲ್ನ ಪನ್ನ ಮಸ್ತ್ ಜನ ಪನಂತೇರಿ ಪನಂತಿನ. ಹೆಂಗೆ ಆ್ಯಕ್ಚುಲಿ ಗೊತ್ತು, ಯಾವ್ದು ಕ್ಯಾಟ್ರಿಂಗ್ ಬಂದು ಪುನಗ ಕಟ್ಪಾಡಿ ಬಿಸ್ಮಿಲ್ಲಾ ಬಿರಿಯಾನಿ ಬಾರಿ ಫೇಮಸ್. ಇದು ಇನಿ ಕೂಡ ಅದು ಮೂರು ಬಾರಿ ಫೇಮಸ್ ಇರ್ತಾರೆ. ಬೊಕ್ಕ ಮಹೇಶ್ ಅಣ್ಣಗುಲು ಲಾಸ್ಟ್ ಟೈಮ್ ಏನೋ ಫಂಕ್ಷನ್ ಅವ್ರು ಗಣಪತಿ ಇತ್ತರಿಗೆ ಬಿಸ್ಮಿಲ್ಲದ ಬಿರಿಯಾನಿ ಅಗುಲು ಅಂಚ ಪಂಡೇರು ಬ್ರೋ, ಈ ಸರ್ತಿ ಅಲ್ತ ಟ್ರೈ ಮಾಡ್ಬೋದು ಬಿರಿಯಾನಿ ಅಂತ. ಸೊ ಎಂಕುಲು ಈ ಸರ್ತಿ ಬಿಸ್ಮಿಲ್ಲದ ಬಿರಿಯಾನಿ ಇಲ್ಲ ಚಿಲ್ಲಿ ಇಲ್ಲ ಆರ್ಡರ್ ಮಾಡಿತ್ತ. ಸೂಪರ್ ಆಗಿತ್ತು ಅಲ್ಲ ಪಂಡ್ರೆಜ್ಜಿ ಅದ ಗುರುವ. ಸೆಡ್ ಅದು. ಹೊಡೆದಡ್ಡೆ ಅದನ್ನ ಎಂಕುಲು ಎಪ್ಪಲ್ ನಮ್ಮನೆ ಇದು ಮೂಲೆ ಬಂತೀನಿ. ಈ ಸರ್ತಿ ಒಂಚೂರು ಚೇಂಜ್ ಉಪ್ಪಾಡ ಬಂದು ನಮ್ಮ ಪಿದಾಡಿ ಬಂತೀನಿ. ಜೋಕುಲ್ನ ಎಕ್ಸ್ಪ್ರೆಷನ್ ಮಸ್ತ್ ಖುಷಿ ಆಂಡ್. ಜೋಕುಲ್ ಮಸ್ತ್ ಇಷ್ಟ ಆಂಡ್. ಫುಲ್ ಸರ್ಪ್ರೈಸ್. ಆಗಲೆ ಪೂರ ಸರ್ಪ್ರೈಸ್ ಆಗಲಿಗೆ. ರಾತ್ರಿ ಮುಟ್ಟಲ್ಲ ಏರಾಂಡ್ಲ ಬತ್ತದ ಆಂಡ್ಲ ಕೊಡೊಂದು ಎತ್ತೀರಿ. ಬಾರಿ ಖುಷಿ. ಗೊಂಬೆ ತಗೊಂಡ ರಪ್ಪ ಬೋದು ಫಸ್ಟ್ ಗೊಂಬೆ ಕೈ ಬಕ್ಕದ ಬಕ್ಕ. ಜೆಪ್ಪುನ ಕಲವೇ ಅವಡು. ಆಂಡ್ ಆಯಾರು 3 ವರ್ಷ, 3 ವರ್ಷ ಆದಾಂಡ ಆಯಾರಿಗು. ನನ್ನ ಶಾಲೆ ಒಪ್ಪಿನ ಟೈಮ್ ಆಗಲ್ಲ. ಎಂಕ್ ಸತ್ಯ ನೋಡ ಹಿಂಗೆ ಅಂಗನವಾಡಿ ಕಡಬಡು ಬಂದು ಬೇಜಾರಾಪು. ಮಗು ಅಂಗನವಾಡಿ ಬಾಡು, ಅಂಗನವಾಡಿ ಬಾಡು ಬಂದಿಲ್ಲ. ತೂಕ ಏನಾಪುಣಂದು. ಎಂಕ್ ಇಷ್ಟ ಇಜ್ಜಿ. ಎಂಕ್ ಅಗಲುಂಟು ಇತ್ತು ಇತ್ತು ಇತ್ತೆ ನಾನು ಆಗ ಎಂಕ್ ಕಡಪಡ್ರೆ ಕಾಂಡ್ ಬಯ ಉಂಟು ಬುಡ್ದು ಪೊಡೆ ಬಯ ಉಂಟು ಮಧ್ಯಾಹ್ನ ಊಟ ಮಾತ್ರ. ಇತ್ತೆ ಮಧ್ಯಾಹ್ನ ಊಟ ಮಾತ್ರ ತಾಗಲಿ. ಬಯ ಊಟ ಮಲ್ಪೊಲಿ ಎಂಕ್ ಬೊಡ್ಚಿ ಮಧ್ಯಾಹ್ನ ಊಟ ಯಾವ. ಸೊ ಗೈಸ್, ನಮ್ಮ ಕೋಟದ ಬರ್ಡೇ ಬರೋ ಸ್ಟೋರಿ. ಸೊ ಗೈಸ್, ಒಂದೇ ನಮ್ಮ ಇನ್ನಿತ ಈ ಲಾಗ್ನ ಇಡೆಗೆ ಏನು ಮಲ್ತೊಂದಿಲ್ಲ. I hope ನಿಮಗೆ ಒಂದು ಲಾಗ್ ಇಷ್ಟ ಆದ ಪುಂದನ್ವೆ. ವಿಡಿಯೋ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬೊಕ್ಕ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೆ. ನನ್ನ ಸಿಕ್ಕಿಗ ನಮ್ಮ next vlog. Until then, tata, bye bye. Take care, good night. Take care, good night.